ದಿತ್ತಿನಂಚಿನ ಒಂಜಿ ಬಂಗಡೆ ತವ ಫ್ರೈ ಡಿಫ್ರೆಂಟ್ ಆದ್ ಬಾರಿ ಶೋಕು ಕೊಡಕ್ಕೆನದ ಒಂಜಿ ಬಂಗಡೆ ಫ್ರೈ ಮಲ್ತು ತೋಜದೆಯಾನು ನಿಕ್ಕುನೊಂದು ಟ್ರೈ ಮಲ್ಪೊಡೆ ಮಲ್ತದ ಇಂಕ್ ಕಮೆಂಟ್ ಮಲ್ತದ ಪನ್ಲೆ ಬಾರಿ ಶೋಕ ಆತುಂಡು. ನಮಸ್ತೆ ಮಾತೇರಿಗ್ಲ ಮಾತೇರ್ಲ ಎಂಚ ಉಲ್ಲಾರು ಐತ ಬೊಕ್ಕ ಇನಿ ಬಂಗಡೆದ ಒಂಜಿ ತವ ಫ್ರೈ ತೋಜದೆಯಾನು ಬಾರಿ ಸಮಯದ ಬೊಕ್ಕ ನಾನ್ ವೆಜ್ ತೋಜ ಒಂದುಲ್ಲೆಯಾನು. ನನ್ನ ನವರಾತ್ರಿ ಬರ್ಪುಂಡು ಐತ ದುಂಬೆ ನಮ ಬೇಗ ಬೇಗ ನಾನ್ ವೆಜ್ ಪೂರ ತಿನ್ಕ ಬೊಕ್ಕ ವರ್ಮ ದಿನ ನಮ ತಿನ್ಪುಜ ಅಂಚಾದೊಂಜಿ ಎಡ್ಡೆದ ತವ ಫ್ರೈ ತೋಜದ ನಿಕಲೆಗ್ ಅಂಚೆನೆ ನಿಕ್ಕುಲು ಲೈಕ್ ಬಟನ್ ಕ್ಲಿಕ್ ಮಲ್ಪೊಡು ಐತ ಬೊಕ್ಕ ಇಂಕ್ ಸಬ್ಸ್ಕ್ರೈಬ್ ಮಲ್ಪೊಡು ತೂಯಿ ಕೂಡಲೇ ಏರ್ಲ ಪೊಸತು ತೂಪಿನ ಗುಲಾಂಡ ಐತ ಬೊಕ್ಕ ಬೆಲ್ ನೋಟಿಫಿಕೇಶನ್ ಉಂಡಲ್ಪ ನಮ್ಮ ವೀಡಿಯೋದಲ್ಪನೆ ಐಟ್ ನಿಕುಲು ಬೆಲ್ ಬಟನ್ ಪ್ರೆಸ್ ಮಲ್ತದು ಎನ್ನ ನೆಕ್ಸ್ಟ್ ರೆಸಿಪಿದ ನೋಟಿಫಿಕೇಶನ್ ಬರ್ಪುಂಡು. ಐತ ಬೊಕ್ಕ ನಿಕಲೆಗ್ ಚಾನಲ್ದ ಓ ರೆಸಿಪಿ ಬೋರ್ಡ್ ಆಂಡಲ ವಿನು ಶೆಟ್ಟಿಸ್ ಕಿಚನ್ ಪಾಡ್ದು ಇತ್ತೆ ಬಂಗಡೆ ರೆಸಿಪಿ ಆಂಡ ಬಂಗಡೆ ಕರಿ ಮ್ಯಾಕ್ರೆಲ್ ಕರಿ ಪಾಂಡ ಬರ್ಪುಂಡು. ಓ ರೆಸಿಪಿ ಪೋಡ್ ನಿಕಲೆ ಐತ ಪುದಾರ್ ಪಾಡ್ದು ವಿನು ಶೆಟ್ಟಿಸ್ ಕಿಚನ್ ಓಪನ್ ಮಲ್ತದು ಯೂಟ್ಯೂಬ್ ಪೋದು ಪಾಂಡ ಕೂಡಲೇ ಬರ್ಪುಂಡು. ಅಂಚನೆ ಸಪೋರ್ಟ್ ಮಲ್ಪೋರಂದು ಎನ್ನುವೇನು ಬೊಕ್ಕ ಎಂಚ ಮಲ್ಪುನ್ ಪಂದು ತೂಕ ಒಂತೆ ಇಂಗ್ರೀಡಿಯೆಂಟ್ಸ್ ಬೇಗ ಹಾಪುಂಡು. ನಾಲ್ ಬಂಗಡೆನಿ ಯಾನು ಬರ್ತದ ದೀತೆ ಪನ್ನಾಯ್ಕ್ ಲೈನ್ ಪಾಡ್ದು ದೀತೆ ಅವು ಲೈನ್ ಪಾಡಿ ಬೊಕ್ಕ ಕೂಡೋರ ದೆಕ್ಕಲೆ ಅದಾಗ ಕ್ಲೀನ್ ಹಾಪುಂಡು. ಫ್ರೆಶ್ ಆದಿತ್ತಿನ ಪಜ್ಜಿ ಬಂಗಡೆ ಒಂದೇತ ಪನ್ಪೇರತ್ತ ಕೈರಂಪದ ಪನ್ಪೇರು ಓಡೋಡ್ ಪಸಾರ್ಪಿನಂಚಿನ ಬಂಗಡೆ ಯಾನಿತ್ತೆ ಮಲ್ಪುನ ಮಸಾಲ ಒಂಜಿ ಏಳೆಡ್ಮ ಮೀನಿಗೆ ಹಾಪುಂಡು ಬೊಕ್ಕ ಹೆಚ್ಚಾಂಡ ನಿಕ್ಕುಲು ಸ್ಟೋರ್ ಮಲ್ತಲ ದೀವೋಲಿ ಫ್ರಿಡ್ಜ್ಡ್ ಐತ ಬೊಕ್ಕ ಯಾನು ಗೆತೊಂದಿನ ಇಂಗ್ರೀಡಿಯೆಂಟ್ಸ್ ಒಂಜಿ 10-12 ಮುಟ್ಟ ಬ್ಯಾಡಗೆ ಮುಂಚಿಗೆ ತೊಂದೆ ಒಂದು ಚೂರ್ಲ ಖಾರ ಇಜ್ಜಿ ಕಲರ್ ಎಡ್ಡೆ ಬರ್ಪುಂಡು ಅಂಚನೆ ಖಾರದ ಮುಂಚೆ ಒಂಜಿ 2-3 ಪಾಡೊಂದುಲ್ಲೆ ಯಾನು ಐತ ಬೊಕ್ಕ ನಿಕ್ಕುಲು ಖಾರದ ಮುಂಚೆ ಜಾಸ್ತಿಲ ಪಾಡೋಲಿ ಇದೆ ಪನ್ನ ಫ್ರೈ ಮಲ್ತಿ ಬೊಕ್ಕ ಖಾರ ಕಮ್ಮಿ ಹಾಪುಂಡು ಮಸಾಲ ನಮ್ಮ ಟೇಸ್ಟ್ ತೂವನಾಗ ಖಾರ ಉಪ್ಪುಂಡು ಬೊಕ್ಕ ಫ್ರೈ ಮಲ್ತಿನೇ ಕಮ್ಮಿ ಹಾಪುಂಡು. ಒಂಜಿ ತುಂಡು ಶುಂಠಿಗೆ ತೊಂದೆ ಯಾನು ಪಜ್ಜಿ ಬೊಕ್ಕ ಒಂಜಿ 5-6 ಬೆಳ್ಳುಳ್ಳಿದೆ ತೊಂದೆ ಬೇರ್ ಸೊಪ್ಪು ಅಂತೆದೆ ತೊಂದೆ ಯಾನು ಒಂದೊಂಜಿ ಡಿಫ್ರೆಂಟ್ ಆದಿತ್ತಿನ ಒಂಜಿ ಫ್ರೈ ಬೊಕ್ಕ ಕಾಯಿ ಮುಂಚಿಗೆ ತೊಂದೆ ಒಂದು ಕಾಯಿ ಮುಂಚಿ ಮಾತ್ರ ಪರ್ಂದುದುಂಡು ನಿಕ್ಕುಲು ಪರ್ಂದು ದಿನಾಲ ಹಾಪುಂಡು ಕಾಯಿಲ ಪಜ್ಜಿ ಪಚ್ಚ ಮುಂಚಿಲ ಪಾಡೋಲಿ ಕಾಯಿ ಬೊಕ್ಕ ಒಂಜಿ ಲೆಮನ್ ಸೈಜ್ದಾತ್ ಮಲ್ಲ ಪುಳಿಗೆ ತೊಂದೆ ಲೆಮನ್ಲ ಪಾಡೋಲಿ ಒಂಜಿ ಮಲ್ಲ ಸೈಜ್ದ ಲೆಮನ್ ಪಾಡೋಲಿ ಅರ್ಧ ಟೀ ಸ್ಪೂನ್ ಪೆಪ್ಪರ್ಗೆ ತೊಂದೆ ಯಾನು ಎಡ್ಡೆ ಮುಂಚಿ 1 ಟೀ ಸ್ಪೂನ್ ಜೀರಿಗೆಗೆ ತೊಂದೆ ಯಾನು ಐತ ಬೊಕ್ಕ ಒಂಜಿ ಟೀ ಸ್ಪೂನ್ ಕೊತ್ತಂಬರಿಗೆ ತೊಂದೆ 1/4 ಟೀ ಸ್ಪೂನ್ ಮೆಂತೆಗೆ ತೊಂದೆ ಓಮ ಮಸ್ಟ್ ಒಂಜಿ 1/4 ಟೀ ಸ್ಪೂನ್ ಓಮ ಪಾಡ್ಲೆ ಓಮ ಬಂಗಡೆಗೆ ಪಾಡೋಡೆ ನಿಕಲಿಗೆ ಬಾರಿ ಶೋಕ ಹಾಪುಂಡು ಓಮ ಪಾಂಡ ಐತ ಫ್ಲೇವರ್ ತೂಲಿ ನಿಕ್ಕುಲು ಕಮ್ಮೆನಾದು ರುಚಿ ಹಾಪುಂಡು. ಐತ ಬೊಕ್ಕ ಮಂಜೋಲ್ಗೆ ತೊಂದೆ ಬೊಕ್ಕ ಉಪ್ಪು ಪೂರ ಪಾಡುವೆನು ಅವು ಬೊಕ್ಕ ಪಾಡೋಡೆತೆ ಉಪ್ಪು ಅಂಚಾದು ಇತ್ತೆ ಬೊಕ್ಕ ಒಂಚೂರು ಬೊಳಂತರಿನ ನನೆತ ದೀತೆ ಓ ಬೊಳಂತರಿಲ ಹಾಪುಂಡು ಒಂಜಿ 2 ಚಮಚದ ಹತ್ತು ಬೊಳಂತರಿನೇ ದೀತೆ ಏನು ಇಜಂಡ ಅರಿತ ಫ್ಲೋರ್ಲ ಹಾಪುಂಡು ಕಾರ್ನದ ಫ್ಲೋರ್ಲ ಹಾಪುಂಡು ಪನ್ನಗ ಹಿಟ್ಟು ಅರಿತ ಇಜಂಡ ಜೋಳದ ಹಿಟ್ಟಿನ ಪಾಂಡಲ ಹಾಪುಂಡು ಅರಿ ಪಾಂಡ ಒಂದು ಟ್ರೆಡಿಷ್ನಲ್ ಟೈಪ್ ಮಲ್ತೊಂದುಲ್ಲೇನು ಹಳ್ಳಿದ ನಮ್ಮ ಇಲ್ಲದ ಸೀಕ್ರೆಟ್ ಅಂಚಾದು ನಿಕ್ಕುಲು ಒಂದು ಇಂಚನೆ ಕಡೆದು ಮಲ್ತಂಡ ಬೆಸ್ಟ್ ಹಾಪುಂಡು. ಯಾನೊಂಜಿತೆ ತವದಿ ಒಂದುಲ್ಲೆ ಗ್ಯಾಸ್ ಸ್ಟೋಡು ಯಾನ್ ಅಯನ್ ಕಾಸ್ಟಿಂಗ್ ತವಡೆ ಮಲ್ತೊಂದುಲ್ಲೆ ಐಕ್ ಪೂರ ಮುಂಚಿನ ಪಾಡಿ ಒಂದೊಂದು ಚೂರು ಬೆಚ್ಚ ಪುಟ್ಟುಂಡ ಯಾವುದು ಸಪೋಸ್ ನಮ್ಮ ಐತೆ ಪಜ್ಜಿ ಮಸಾಲಾಡು ಪಾಂಡ ಚೂರ್ಲ ಅವು ಎಡ್ಡೆ ಹಾಪುಜಿ ನಿಕಲೆಗ ಅವು ಮಸಾಲ ನ್ಯೋಳಿ ಅದು ತಿಕ್ಕೊಂಡು ಒಂಜಿ ನಮೂನಿ ಹಾಪುಂಡು ಅವು ತಿನ್ನರೆಗ್ ಅವು ಬೊಕ್ಕ ಎಣ್ಣೆಡ್ಲ ಫ್ರೈ ಆಯ್ನ ಆತ ಎಡ್ಡೆ ಹಾಪುಜಿ ಅಂಚಾದ ನಿಕ್ಕುಲು ಚೂರು ಬೆಚ್ಚ ಪುಟ್ಟವನು ಇಂಚ ಮುಂಚಿನ ಚೂರು ಇಂಚ ಅಡೆಗೆ ಕೈಟ್ ಪಂದ ಅದು ಬೆಚ್ಚ ಪುಟ್ಟವು ನಮ್ಮ ಬೊಕ್ಕ ಐಟ್ ಸಾಮಾನು ಪಾಡುವೇನು ಮೆಂತೆ ಒಂಚೂರು ಫ್ರೈ ಆವೋಡು ಜೀರಿಗೆ ಕೊತ್ತಂಬರಿ ಪೂರ ಸಾಮಾನು ತೋಜದಿನ ಪಾಡುವೇನು ಅವು ಮೆಂತೆ ನಮಕ್ ಫ್ರೈ ಆದು ಜೀರಿಗೆ ಚೂರು ಪಟ ಅವನಾಗ ನಿಕ್ಕುಲು ಗ್ಯಾಸ್ ಬಂದ್ ಮಲ್ತು ಬಿಡೋಡು ದಾಯ ಪಂಡ ಒಂಚೂರು ಬೆಚ್ಚ ಪುಟ್ಟವನು ಪಂಡ ಇಂಚೆನೆ ನಮ್ಮ ಕೈಟ್ ಚೂರು ಅವೇನು ತವಕು ಪಾಡ್ದು ಈ ನಮ್ಮ ಒಂದು ಮೆಂತೆ ಫ್ರೈ ಆಗಿ ಕೂಡಲೇ ನಿಕ್ಕುಲು ಗ್ಯಾಸ್ ಬಂದ್ ಮಲ್ತು ಬಿಡ್ಲಿ ಗ್ಯಾಸ್ ಬಂದ್ ಮಲ್ತೀನಿ ಬೊಕ್ಕದ ಪೂರ ಇಂಗ್ರೀಡಿಯೆಂಟ್ಸ್ ಐಕ್ಯ ಪಾಡ್ದು ಮಿಕ್ಸಿಗೆ ಪಾಡ್ರೆ ಈಸಿ ಹಾಪುಂಡು ಮುಲ್ಪತುಲೆ ನಮ್ಮ ಮೆಂತೆ ಪಟ ಆತುಂಡು ಐತ ಬೊಕ್ಕ ಈ ಶುಂಠಿ ಐತ ಬೊಕ್ಕ ಒಂದು ಏನ ಮತ್ತೆ ಏನು ಇಂಗ್ರೀಡಿಯೆಂಟ್ಸ್ ದೀತೆ ತವ ಬಂದ್ ಮಲ್ದೆ ಏನಿದೆ ಗ್ಯಾಸ್ ಬಂದ್ ಮಲ್ತದು ಒಂದೇನು ಮಾತ ಪಾಡೋನು ಬೊಕ್ಕ ಒಂಚೂರು ನಮ್ಮ ಈ ಪೆಪ್ಪರ್ ನಡುಕು ಪಾಡ್ದು ಇಂಚೆನೆ ತವೊಟ್ಟೆ ದೀದು ಬಿಡ್ಲಿ ಅಡೆಗೆ ಒಂಚೂರು ಬೆಚ್ಚ ಪುಟ್ಟುಂಡ ಐತ ಒಂಜಿ ಕಮ್ಮೆನ ಬಾರಿ ರುಚಿಯಾದ ಲಾಯ್ಕ್ ಅದು ಬರ್ಪುಂಡು ಮಸ್ತ್ ಕೆಲವರು ಮತ್ತು ಐಕ್ ಪಜ್ಜಿ ಮಸಾಲ ಪಾಡ್ವೇರು ಅವು ಆತ ಎಡ್ಡೆ ಹಾಪುಜಿ ಪಜ್ಜಿ ಮಸಾಲ ಒಂದೇ ಶೋಕ ಇಚೂರು ಮಂಜೊಲ್ಲ ಪಾಡ್ವೇನು ಒಂಜಿ ಚಮಚ ಐತ ಬೊಕ್ಕ ನಮ್ಮ ಮಸಾಲ ಚಪ್ಪೆನೆ ಒಂದೇನು ಗ್ರೈಂಡ್ ಮಲ್ಪುಗ ಸಣ್ಣ ಪೇಸ್ಟ್ ಆವಡು ಉಪ್ಪುಲ ಪಾಡಿಯೇ
ಕಲ್ಲುಪ್ಪುಲ ಪಾಡಿಯಾನು ಬೇರ್ ಸೊಪ್ಪುಲ ಪಜ್ಜಿ ಪಾಡಿಯೆ ದಾಯ ಪಣ್ಣ ಬೇರ್ ಸೊಪ್ಪುನ ಚೂರ್ಲ ಫ್ರೈ ಮಲ್ಪೊಡ್ಚಿ ಮುಲ್ಪೈತೆ ನಮ್ಮ ಮಿಕ್ಸರ್ಗೆ ಪಾಡಿಯ ಪೂರ ಮಸಾಲಲ ನಮ್ಮ ಒಂದೇನು ಪೌಡರ್ ಮಲ್ಪುಗ ಪೌಡರ್ ಮಲ್ತದು ಸಣ್ಣ ಕಡೆಗ ಮೈತ ಲೆಕ್ಕ ಅವಡು ಪನ್ಪಿರತ್ತ ಪೇಸ್ಟ್ ಸಣ್ಣ ಅವಡು ಇತ್ತೆ ನಾನು ಸಣ್ಣ ಪೌಡರ್ ಮಲ್ಪೆ ಐತ ಬೊಕ್ಕ ನೀರು ಪಾಡ್ದು ನಿಕಲೆಗ್ ಸಣ್ಣ ಮಲ್ತು ತೋಜವೆ ಇತ್ತೆ ಪೌಡರ್ ಆಂಡು ನಮ್ಮ ಮಸಾಲ ನಮ್ಮ ಐತೆ ಸಣ್ಣ ಒಂದೇನು ಪೇಸ್ಟ್ ಮಲ್ಪುಗ ಮಸಾಲ ಸಣ್ಣ ಹೊತ್ತಂಡು ಏತ್ತು ಶೋಕದೊಂಜಿ ಕಲರ್ ಬೈದನು ತೂಲೆ ಭಾರಿ ಶೋಕದೊಂಜಿ ಕಲರ್ ಬರ್ರೆ ಅಂಚ ಬಂಗಡೆಲ್ಲ ಅಂಚೆನೆ ಭಾರಿ ಸುಪ್ಪಬಾದ್ ಬರ್ಪುಂಡು ಫ್ರೆಶ್ ಇಪ್ಪೊಡು ಮಾತ್ರ ಬಂಗಡೆ ಇತ್ತೆ ಒಂದು 4 ಮೀನೆಲ್ಲ ಯಾನ್ ಪಾಡೋನ್ವೆ ಪಾಡೊಂದು ಲಾಯ್ಕ್ ಮಲ್ತು ಮಸಾಲನು ತಾಗದು ಒಂಜಿ ಅರ್ಧ ಗಂಟೆ ದೀಲೆ ಇಜಿಡ ದುಮ್ಮುನಾನಿ ಫ್ರಿಜ್ ಹಿಡ್ದು ನಿಕ್ಕುಲು ಫ್ರೈ ಮಲ್ಪುನಾಂಡಲ ಮಲ್ಲೆಜ್ಜಿ ಇತ್ತೆ ಮಸಾಲ ಮಾತ ನಮ್ಮ ಪಾಡ್ದು ಸಮ ಕಲತ್ತದು ಐಕ್ ಸಮ ತಾಗದು ಉಲೈ ಮತ್ತು ತಾಗದು ದಿವೋಡು ಒಂಜಿ ಅರ್ಧ ಗಂಟೆ ನಿಕ್ಕುಲು ಅವೇನು ಫ್ರಿಜ್ ಹಿಡ್ದು ಇಪ್ಪಿನಾಂಡಲ ಮಲ್ಲೆಜ್ಜಿ ಕಾಂಡೆ ತಾಗದು ಬೈಯಾಗ್ಲ ಮಲ್ಪೊಲಿ ಒಂಜಿ 10 ಮಿನಿಟ್ ದೀವೋಡು ಮಿನಿಮಮ್ ಬೊಕ್ಕ ಏತ್ ಪೊರ್ತುಲ ದೀವೋಲಿ ನಿಕ್ಕುಲು ಐತ ಬೊಕ್ಕ ಒಂದು ಮಸಾಲ ಒಯ್ತೊಂದು ಖಾರ ಕಮ್ಮಿ ಹಾಪುಂಡು ಐಕ್ ನಿಕ್ಕಲು ಮುಂಚಿದ ಪೊಡಿ ಚೂರು ಖಾರ ಸ್ಪೈಸಿ ಬೋರ್ಡ್ ಹಾಪುಂಡು ಕೆಲವರೆಗೆ ಅಕಲೆ ಒಂಚೂರು ಮುಂಚಿದ ಪೊಡಿ ಪಾಂಡಲ ಮಲ್ಲೆಜ್ಜಿ ಉಲಾಯಿ ಮತ್ತು ಇಂಚ ಸ್ಟಫಿಂಗ್ ಮಲ್ಪಲಿ ಸಮೋಟೆ ಮಸಾಲ ತಾಗದು ನಮ್ಮ ಒಂದು ದಿವೋಡು ಕೋಟಿಂಗ್ ಮಲ್ತದು ಐತ ಬೊಕ್ಕ ಒಂಜಿ 10 ಮೀನಿಗೆ ಹಾಪುಂಡು ಒಂದು ಮಸಾಲ ಫ್ರಿಜ್ ಇಡ್ಲ ದಿವೋಲಿ ಒರಿದಿನ ಮಸಾಲ ನಿಕ್ಕುಲು ಆಂಡಿತ್ತು ಒಂಜಿ ಅರ್ಧ ಗಂಟೆ ದೀಪೆಯಾನು ಮಸಾಲ ತಾಗದ ಆಯಿನೆ ಅರ್ಧ ಗಂಟೆ ದೀದಾಯಿನೆ ಎನ್ನ ಕೆಲಸ ಪುರ ಆಯಿನೆ ಯಾನಿತ್ತೆ ಮುಲ್ಪ ಒಂಜಿ ಕರ್ಬದ ತವ ದೀತೆ ಆಯ್ನ ಕಾಸ್ಟಿಂಗ್ ಒಂದೆಟ್ಟೆ ಮಲ್ಪೊಡು ತವ ಫ್ರೈ ಪಣ್ಣ ಕರ್ಬದ ತವೊಟ್ಟು ಮಲ್ತಂಡ ಭಾರಿ ಶೋಕ್ ಹಾಪುಂಡು ಮಸಾಲ ಇಂಚ ದಪ್ಪ ಪಾಡ್ಲಿ ನಿಕ್ಕುಲು ತೆಳು ಪಂಡ ತೆಡ್ಡೆ ಪೂಜವು ನಮಕ್ ತವ ಫ್ರೈ ಇಂಚ ಮಸಾಲ ಎಣ್ಣೆ ದೊಟ್ಟು ಮತ್ತು ತಿನ್ನರೆ ತಿಕ್ಕೋಡು ಕರಕುರು ಅದು ಅವು ತವ ಫ್ರೈ ಎಡ್ಡೆ ಹಾಪಿನಿ ಎಣ್ಣೆ ಐತೆ ಯಾನು ತಾರದ ಎಣ್ಣೆ ಪಾಡೊಂಡೆ ಯಾನೊಂತೆ ಕಾಂಡೆ ಮಲ್ದಿನ ಯೂಸ್ ಮಲ್ದಿನ ಎಣ್ಣೆನ ಯೂಸ್ ಮಲ್ತಂದುಲ್ಲೆ ಪಣ್ಣ ಭಾರಿ ಒಂದು ತಾರದ ಎಣ್ಣೆ ಕೈತಿನ ಭಾರಿ ಶೋಕ್ ಹಾಪುಂಡು ಒಂಚೂರು ಎಣ್ಣೆ ಬೋರ್ಡ್ ಹಾಪುಂಡು ಒಂದು ಮಸಾಲ ಲೈತೊಟ್ಟು ಫ್ರೈ ಆವಡು ಒಂಜಿ ಅರ್ಧ ಲೋಟೆ ಒಂಜಿ ಲೋಟೆದಾತ ಎಣ್ಣೆ ಪಾಡೊಂಡೆ ಯಾನು ಐತ ಬೊಕ್ಕ ಈ ಮೀನಿಗೆ ಸಮ ಮಸಾಲ ಅಂತ ಆಗದು ನಿಕ್ಕುಲು ಅಡಿಟ್ಟು ಸಮ ತಾಗದ ಆಪೆದ ಸೈಡ್ದ ಪಾಡ್ದುಪ್ಪೋಡು ಬೊಕ್ಕ ಮಿತ್ತಡ್ಲ ಸಮ ಇಂಚ ತಾಗೋಡು ಕೋಟಿಂಗ್ ಮಲ್ಪೋಡು ಅದ ಮಾತ್ರ ಅವು ಫ್ರೈ ಲಾಯ್ಕ್ ಹಾಪಿನಿ ಇಜಿಡ ಆತೆಡ್ಡೆ ಹಾಪುಜವು ತೆಳು ಮಸಾಲ ಪಾಂಡ ಇತ್ತೆ ಕೂಡ ಯಾನೊಂಜಿ ಮೀನು ಪಾಡು ಏತ ಹಾಪುಂಡ ಆತ ಪಾಡ್ಲಿ ತವೊಟ್ಟು 3-4 ಮೀನು ಮುಟ ಪಾಡೋಲಿ ನೆಟ್ಟು ಅಂಡ ಯಾನು ಮೂಜಿ ಪಾಡುವೆ ಬೊಕ್ಕ ಸಮ ಮಿತ್ತಗೆ ಅಪ್ಲೈ ಮಲ್ಪೋಡು ಮಸಾಲ ಇತ್ತೆ ಮೂಜಿನೆತ್ತಲ್ಲ ಪಾಡಿ ಯಾನು ಮಲ್ಲ ಬಂಗಡೆ ಅಂಚಾದು ಈತ ಎಣ್ಣೆ ಬೋರ್ಡ್ ಹಾಪುಂಡು ಬೊಕ್ಕ ಒಂದೊಂಚೂರು ತಾರದ ಎಣ್ಣೆಡೆ ಫ್ರೈ ಆಂಡನೆ ಕಮ್ಮಿನ ರುಚಿ ಹಾಪಿನಿ ಇತ್ತೆ ಕೂಡ ಮಿತ್ತಿಡ್ಲ ಮಸಾಲ ಮಾತೆಕ್ಲೆ ಅಪ್ಲೈ ಮಲ್ಪಲಿ ನಿಕ್ಕುಲು ದಪ್ಪ ಕೋಟಿಂಗ್ ಮಲ್ಪಲಿ ಸಮ ಕಾಯಡು ಸ್ಲೋ ಫ್ಲೇಮ್ ಹೊಡೆದಿಲ್ಲ ಇತ್ತೆ ಎಣ್ಣೆ ಸಮ ಕಾಯ್ದು ಇತ್ತಂಡ ಬೇಗ ಮೀನು ಫ್ರೈ ಹಾಪುಂಡು ಬೊಕ್ಕ ಮಿತ್ತದ ಕೋಟಿಂಗ್ ಸಮ ಕಾಯೋಡು ಇಜಿಂಡ ಮೀನು ಉಲಾಯ್ಡು ಪಜ್ಜಿ ಒರಿ ಉಂಡು ಅವು ನಮ್ಮಕ್ಕ ತೆಡ್ಡೆ ಹಾಪುಜಿ ಇತ್ತೆ ನಮ್ಮ ಮೀನು ಸಮ ಕಾಯ್ದು ನಿಕಲೆ ಗೊತ್ತಾಪುಂಡು ಸೈಡ್ ಡೇ ಇಂಚ ಕಪ್ಪ ಒಂದು ಪೈದುಂಡು ನಮ್ಮ ಟರ್ನ್ ಮಲ್ತದು ಪಾಡ್ಗ ಸ್ಲೋ ದೀಲಿ ಅಪ್ಪ ಮುಟ್ಟನಿಗಲ್ಲ ಬೇತೆ ಕೆಲಸ ಎಲ್ಲ ಹಾಪುಂಡು ಇತ್ತೆ ತುಲೆ ಟರ್ನ್ ಮಲ್ತು ಪಾಡುವೇನು ಇಂಚ ನಿಕಲೆಗಿತ್ತೆ ಒಂದು ಕಪ್ಪು ತೋಜುಂಡು ಆಂಡ ಒಂದು ದಾಲ್ ಹಾಪುಜಿ ಕರ್ಚೂಜಿ ಕೈಪೆ ಹಾಪುಜಿ ದಾಲ್ ಹಾಪುಜಿ ದಾಯಿ ಪಣ್ಣಗ ಒಂದು ಇಂಚೆನೆ ಕಾಯೋಡು ತವ ಫ್ರೈ ಅದಾಗ ಮಾತ್ರ ರುಚಿ ಹಾಪಿನಿ ನಿಗುಲು ಕೆಲವು ಹೋಟೆಲ್ ತೂದಿಪ್ಪರು ಅಂತೆ ಕರಂಚಿದಿನ ಅತ್ತ ಮಸಾಲ ಪಾಡ್ದು ಕೊರ್ಪೀರು ತವ ಫ್ರೈಟ್ ನಮ್ಮ ಏನ ಮಲ್ಪೊಡಿತ್ತೆ ಒಂದೇ ಅಡಿತ ಮತ್ತು ಮಸಾಲನು ತವೊಟ್ಟು ಸಡ್ಕೊಡು ಗೆತ್ತದು ಮಿತ್ತ ಪಾಡೋಡು ತುಲೆ ಇಂಚೆ ಅಪ್ಲೈ ಮಲ್ಪೊಡು ದೇಪನ್ ನಾವು ಎಣ್ಣೆ ಕಾಯ್ದಿನ ಮಸಾಲ ಶೋಕ್ ಹಾಪುಂಡು ಐತ ಬೊಕ್ಕ ಇಂಚ ತುಲೆ ಇತ್ತೆ ಟರ್ನ್ ಮಲ್ತು ಪಾಡಿ ಅಡಿತ ಮೇಯೊಂತೆ ಹದೊಟ್ಟು ಕಾಯಲಿ ದೇಪಣ್ಣ ಮಿತ್ತದ ಸಮ ಕಾಯ್ದುಂಡು ಮುಕ್ಕಾಲು ಕಾಯಲಿ ಅದಾಗ ಒಂದು ಬೊಕ್ಕ ಐತ ಬಂಜಿದ ಅಡಿಲ ಬೇರಿತ ಸೈಡ್ಲ ನಮ್ಮ ಇಂಚೆ ಮಲ್ತಲೆ ಕಾಯೋಡು ಅದ ಮಾತ್ರ ಅವು ಸಮ ಕಾಯೋನು ಕೆಲವು ಸರ್ತಿ ಹೋಟೆಲ್ನ ನಮ್ಮ ತೂಪ ಐತ ಬೇರೆ ತಲ್ಪ ಕಾಯ್ದಿಪ್ಪುಜಿ ಬಂಜಿದ ಅಡಿ ಇಟ್ಲ ಮಸಾಲ ಪಾಕೆಟ್ ತುಲ ಪಜ್ಜಿ ವರಿ ತುಪ್ಪುಂಡು ಅವು ಅಂಚ ಅವರೇ ಬಲ್ಲಿ ನಮಕ್ ಪೂರ ತಿನ್ನರೆ ತಿಕ್ಕೋಡು ನೆಟ್ಟು ಓಲ ದಕ್ಕರೆ ಬಲ್ಲಿ ಮಸಾಲ ಇತ್ತೆ ಯಾನು ರೆಡ್ ಸೈಡ್ಲ ಕಾಯದಾಯಿ ಬೊಕ್ಕ ಮಸಾಲ ಮಾತ ತಿರ್ತದ ಮಿತ್ತು ಪಾಡಿ ತುಲಿ ಎತ್ತು ಶೋಕಾತನು ತುಲಿ ಚೂರ್ಲ ಕರ್ಚಿದಿನ ಒಂದು ತೋಜುಜಿ ದೇಪಣ್ಣ ಮಸಾಲ ಮಾತ್ರ ಅಲ್ಪ ಕಂಚಿದಿತ್ತೀನಿ ಅಂಚ ತೋಜು ನಿಕಲಿಗೆ ಇತ್ತೆ ಕರೆಕ್ಟ್ ಆತುಂಡು ತೂಲಿ ಅವು ಅಂಚನೆ ಬರೋಡು ಮಸಾಲ ಮಿತ್ತು ಪಾಡ್ನ ಇಂಚ ಬರ್ಪುಂಡು ಮೀನು ಸರಿ ಕಾಯಿ ಜಿಡ ಚೂರ್ಲ ರುಚಿ ಹಾಪುಜಿ ಪೊರಲು ಲೆಕ್ಕ ಬರ್ಪುಂಡು ಅವು ನಮಕ್ ತಿನ್ನರೆಲ್ಲ ಹಾಪುಜಿ ಬೊಕ್ಕ ಕೈಲ ಬಾಯಿಲ ವಾಸನೆ ಬರ್ಪುಂಡು ಮೀನು ಕಾಯಿ ಜಿಡ ಅಂಚ ಸೆಕೆಂಡ್ ಟೈಮ್ದಲ್ಲಿ ಏನು ಪಾಡು ಒಂದು ಲಾಯ್ಕ್ ಮಲ್ತು ಮಸಾಲೆ ಅಪ್ಲೈ ಮಲ್ತೆ ಅವೇನ ಟರ್ನ್ ಮಲ್ತು ಪಾಡ್ದು ಸೇಮ್ ಅಂಚೆನೆ ಮಲ್ಪೇನು ಅಂಚೆನೆ ನಿಕಲೆಗೆ ಎನ್ನ ರೆಸಿಪಿ ಮಸ್ತ್ ಇಷ್ಟ ಪಂದೇನು ಆಂಡ ನಿಕುಲು ಸಬ್ಸ್ಕ್ರೈಬ್ ಮಲ್ಪೋಡು ಮಸ್ತ್ ಜನ ಖಾಲಿ ತೂಪೇರು ಸಬ್ಸ್ಕ್ರೈಬ್ ಮಲ್ಪುಜೇರು
ಅಂಚಾಂಡ್ ಎಂಕ್ ಸಪೋರ್ಟ್ಲ ತಿಕ್ಕುಜಿ ಅಂಚಾದ್ ನಿಕ್ಕುಲು ಸಪೋರ್ಟ್ ಮಲ್ಪೊಡಾಂಡ ಎಂಕ್ ಸಬ್ಸ್ಕ್ರೈಬ್ ಮಲ್ಪೊಡು ಲೈಕ್ ಬಟನ್ಲ ಪ್ರೆಸ್ ಮಲ್ಪೊಡು ಅಂಚೆನೆ ನಿಕ್ಕಲೆಗ್ ಈ ರೆಸಿಪಿ ಇಷ್ಟ ಎಂಕ್ ಕಮೆಂಟ್ ಮಲ್ತದು ಪನ್ಲೆ ಟ್ರೈ ಮಲ್ತದು ಥ್ಯಾಂಕ್ ಯು.